ಅಪ್ಪೆಡ ಬಂಡ ಕೇಕ್ ಕಟ್ ಮಾಡ್ಬೇಕು ಕಿರಂಗ್ ಕಟ್ ಮಾಡ್ತಿಲ್ಲ ನಾನು ಊರೇ ಬಂಡ ಆರುಣ ಕಣ್ಣು ಒಂಚೂರು ಜಾಸ್ತಿ ಆಗುದಂడి ಇಲ್ಲ ಸಪುರ ಕಣ ಕೇಕ್ ಎತ್ತಿದ್ದಾರೆ ವರ ಮೊದಲು ವಾವ್ ಅಡ್ಡಂಡಿ ಬಡ್ಡೇರ್ನಪ್ಪು ಪಪ್ಪನ ಬಡ್ಡೆ ಆಯ್ತಾ ಪಪ್ಪನ ಬಡ್ಡೆ ಟು ಯು ಹಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ವ್ಲಾಗ್ ಏನ್ ಚಲೋ ಮಾತಿರ್ಲ ಸೌಖ್ಯನೇನು ಗಾಯ್ಸ್ ಇಲ್ಲಿ ಕಾಂಡೆ ಅಪ್ಪುರ ಇಂಕ್ ಆಯಿಲ್ ಮಸಾಜ್ ಮಲ್ದಿತ್ತು ತುಲೆ ಅದೇ ಶೂ ಮಸಾಜ್ ಮಲ್ದಲು ಅವಡೆ ದಾರ ತೀರ್ದಿಜಿ ಗಾಯ್ಸ್ ತೀರ್ದಿಜಿ ಅತ್ತ ಸಾರಿ ತೀರೊಂದಿತ್ತು ಅಪ್ಪನ ವಿನಡ ಆವೊಂದುಂಡು ಗಾಯ್ಸ್ ಕೋಡೆ ಎನ್ನ ಬರ್ಡೇ ಅಂಡ ಇಂಕೊಂಜಿ ಕೇಕ್ ಕಟ್ ಮಲ್ಪಂದಿನ ಪಾಪಿಲ್ ಮೊಗಲು ಅಪೂರ್ವ ಎನ್ನ ಅಪ್ಪೆ ಅಪೂರ್ವಲ ಪೋಯಲ್ ಕೇಕ್ ಗೆತಂಗಂದ ಪಡ ಒರ್ತಿ ಬಾಲೆಲಿತ್ತಲು ಐಕ್ ಯಾನಲ್ಲ ಸೀರೆ ಪಾಡ್ದಿತ್ತದೆ ಐಕ್ ಯಾನ್ ಪಂಡೆ ಪೋದ್ ಕೇಕ್ ಅನಕಂದ್ ಮೇರೆ ಇತ್ತಿದಾಲ ಬುರ್ಚಿ ಬೊಕ್ಕ ತೂಕ ಬಂಡೆ ಮೇರೆ ತೂಕ ಬನ್ನ ಎಂಕೊಂಜಿ ಇತ್ತನ ಅನ್ನ ಬುಡಿದಿ ಬೋದು ಎಂಕ್ ಕನೋಡು ಯಾನ್ ಬತ್ತದ ಕೇಕ್ ಏತನ ಎಂಕ್ ಕಟ್ ಮಲ್ಪರ ಯಾನಿಗೆ ಏತನ ಮಲ್ಲಜ್ಜಿ ಗೋಡೆ ಕಂದಿತ್ತನದಾಲ ಕಟ್ ಮಲ್ಪರ ಆತಂದೆ ನೋ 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 ಇನಿ ಎಂಕುಲ್ ಕಟ್ ಮಲ್ಪುಗ ಶಟ್ ಅಪ್ ಯಾ ಸೊ ಗಾಯ್ಸ್ ಎನ್ನ ಅಪ್ಪೆ ಉಂಡತೆ ಒಡೆದಿ ಆಡ್ ಲಂಚ ಎನ್ನ ಅಪ್ಪೆ ಒಂಜಿ ಕೇಕ್ ಅಂತ ಹೆಂಗ್ ಕಟ್ ಮಲ್ತಜಿ ಮಗಾಕ್ ತುಲೆ ದೇ ಕಾಲ್ ಇಂಚೆನೆ ದೇ ಒಂಜಿ ಮಗನ ಬರ್ಡೇ ಒಂಜಿ ವಿಶ್ ಮಲ್ತದ ಕೇಕ್ ಕಟ್ ಮಲ್ಪುಗ ಒಂಜಿ ಕೇಕ್ ತಿನ್ಪಾವಳ ಮಗಕ್ಕೆ 14 ಗಂಟೆ ಮುಟ್ಟ ಕಾದುಗೊಲ್ದೋಲ್ ಮಗ ಕ್ವಿಸ್ ಮಲ್ದೋಲ್ ಅಪ್ಪೆ ಮಲ್ದಿರ ಗಾಯ್ಸ ಒಂಜೊಂದನ ಅಪ್ಪೆ ವಿಶ್ ಮಲ್ದಿರಿ ಅಣ್ಣ ಹಿಂಗೆ ಕೇಕ್ ಕಟ್ ಮಲ್ದಿರ ತಿಂಗ ಅವು ಬಾರಿ ಒಂಜಿ ಬೇಜಾರದ ಮಾರೆ ಅವ್ಳ ಕೇಕ್ದ ಕಂಟೆಂಟ್ ಸೈಡ್ ಆ ಪುಂಜೋ ಮಂಡೆ ನಮಂಡ ಪೋಕೆ ಬಿಟ್ಟೇನು ಅವೇ ಕೇಕ್ ತೀರೆ ಗಾಯ್ಸ್ ಎಂಚಿ ಒಡ್ಡೆ ಮುಟ್ಟ ಒಂಜಿ ಅಪ್ಪೆಡ ನನ್ನ ಕಂಡ್ರೆ ಎಂಚಿ ಮನಸ್ಸಲ್ಲಿ ಅಪ್ಪೆದೊಂದು ಕಿರಂಗನ ಕಟ್ ಮಲ್ತಿ ನೋಡಿಗೆ ಅಪ್ಪಣ್ಣ ಅವು ಕೇಕ್ ಬಂದ ಅವೇನೆ ಕಟ್ ಮಲ್ತಿ ನೋಡಿಗೆ ಅಪ್ಪಣ್ಣ ಬೇಪ ಓತಿನ ಏನ ಪನ್ಪೀನ್ ಗಾಯ್ಸ್ ನೆಕ್ ಬರ ನಿಗುಲು ಒಂಜಿ ಆನ್ಸರ್ ಕೊರ್ಲಿಂಕ್ ಆನ್ಸರ್ ಪನ್ಲೆ ನಿಗುಲು ಏರ್ಲಾ ಯೋಕುಲು ಅಪ್ಪೆಲೆ ಅಪ್ಪೆ ದೊಡ್ಡ ಗಂತ ಕೋರಿ ಏರ್ಲಾ ಅಪ್ಪೆ ಕಾಯಿ ಅಪ್ಪೆ ಅಪ್ಪೆಡ ಕಾಸು ಗಾಯ್ಸ್ ಅಪ್ಪೆಡತೆ ಗಂಟೆ ಕಾಟಿ ದೀತೇರಿ ಅಂಡ ಅಪ್ಪೆ ಮಲ್ಲೆಜಿ ಮಗ ಕೊಂಜಿ 10 ರೂಪಾಯಿ ಒಂಜಿ ಕೇಕ್ ಎಂಜಿದು ಕಂತದು ಐಕ್ ಒಂಜಿ ಕ್ಯಾಂಡಲ್ ದೀದು ಒಂಜಿ ಎಲ್ಲೆ ಮಲ್ತ ಎಲ್ಲ ಕ್ಯಾಂಡಲ್ ಅಂತ ಪೊತ್ತಾದು ಕ್ಯಾಂಡಲ್ ಕೊಟ್ಟೆ ಮಲ್ಲ ಯಾವ ಸೊ ಅವಂಜಿ ಲಾಯಿಗ್ ಮಲ್ತಂಜಿ ನಮ್ಮ ಕೇಕ್ ಕಟ್ಟಿಂಗ್ ಮಲ್ತಿನ ಮಗ ತಿಂಪಾಗ ಪಂದೊಂದು ದಾದಾಡಲ್ಲ ಒಂಜಿ ಮನಸ್ಸು ಬೈದು ನಮ್ಮ ಮಗಲಿಗೆ ದಾದಾಗ ಒಂಜಿ ಒಡ್ಡೆ ಮುಟ್ಟ ಏನು ಅಪ್ಪೆ ಒಂಜಿ ಯಾನು ಏನು ಇತ್ತೆ ಏರ್ ಮಲ್ತಿಜಾಡ ಅಪ್ಪೆ ಒಂಜಿ ನಾನು ಬುಡೇರಿ ಒಂಜಿ ಕೇಕ್ ಕಟ್ ಮಲ್ಪೇರಿ ಆಂಡಲ ಒಂಜಿ ತುಲಿ ಇಂಚೆನಿ ತುಲಿ ಗಾಯ್ಸ್ ಕಾಂಡೆ ಬಯ್ಯ ಮಟ್ಟ ಮೊಬೈಲ್ ಹತ್ತಾರ ಅಂಡಿ ಇದು ಸಾಕಾಗ್ಬಿಡ್ತೀರಿ ಅದನ್ನ చెప్పు ಕದಾನೆ ಅದೇ ಅರೆ ಪನ್ಬಿನ್ ಮಾತ್ರ ಆರು ಮೊಬೈಲ್ ಹತ್ತಿಗೆ ನಾನು ಬೋಟ ಬಿಹೈಂಡ್ ಸೀನ್ಸ್ ವೀಡಿಯೋ ಅಂತ ಪಾಡುವಾರು ಇಂಚ ಒತ್ತುವೇರು ಏನಪ್ಪರ ವೀಡಿಯೋ ತೂಪೇರಾರು ಚೈನೀಸ್ ದ ಆಗಲ್ಲ ಕಪ್ಪೆ ಮಲ್ಪನ ಕಪ್ಪೆ ಐಪ್ ಮಲ್ಪನ ಒಬ್ಬರು ತೂಪಿನ ಮೇರು ಒಬ್ಬರು ಏನೇನು ತೂಪೇರದು ಹೆಂಗೆ ಗೊತ್ತು ಜಾರ್ ಬೇಗ ಕಪ್ಪೆ ಅಲ್ಮೂರ ಇದೇ ಕಣ್ ಮತ್ತೆ ನಿಗುರು ಕಟ್ ಮಲ್ಪೋಡು ನಿಗುರು ಒಂಜಿ ಕಟ್ ಮಲ್ತದೆ ಹೆಂಗ ನನ್ನ ಮಗನ ಬರ್ಡೇ ಆಗ ಒಂಜಿ ಸರ್ಪ್ರೈಸ್ ಕೊರಡು ಆಗ ಒಂಜಿ ಕೇಕ್ ಕಟ್ ಮಲ್ಪೋಡು ಒಂಜಿ ಪನ್ ದಾದಾಣ ಉಂಡಾ ಅಪ್ಪೆ ತುಲೆ ಒಂಜಿ ಪನ್ಪಿನಿ ಕಲಿಗೆ ಅದಗೊಂಡದೆ ಅದಾಗ ಹಿಂಗೆ ಮಂಗ ಇತ್ತನು ಪನ್ಪಿನಿ ಅದಾಗ ಏನ ಅಪ್ಪನ ಬರ್ಡೇ ಇತ್ತನು ಬರ್ಡೇ ದಪ್ಪ ಹೆಂಗೆಲ್ಲ ಕೇಕ್ ಕಟ್ ಮಲ್ಪುಜದ ನಮ್ಮ ಯಾನ್ ಕೇಕ್ ಕಟ್ ಮಾಡುವ ಸುಮಾರು ದಿನ ಹೆಂಗ್ಲಿದ್ದು ಮಲ್ಲ ಆಯ್ ಬಕ್ಕ ಏನು ಬೆಂಟೆ ಬರೋ ಸುರು ಮಲ್ತಿ ಪಕ್ಕ ಹೆಂಗ್ಳು ಕೇಕ್ ಕಟ್ ಮಾಡೋ ಸುರು ಮಲ್ತೀನಿ ಮತ್ತು ಎಲ್ಲಿ ಒಪ್ಪನಾಗ ಪಂಡ ಅಮ್ಮನ ಎನ್ನ ಬರ್ಡೇ ಇತ್ತು ಆ ದಿನ ನಮ್ಮ ಕಿರಂಗ್ ಕಾಯದು ಒಂದೇ ಮಗ ನಿನ್ನ ಕೇಕ್ ಬಂದು ಕಿರಂಗ್ ಎನ್ನ ಕೇಕ್ ಬಂದು ಹೆಂಗೆ ತಿನ್ಪಾದಿ ನನ್ನ ಅಪ್ಪೆ ಅಂತ ಮಲ್ಲೆಜ್ಜಿ ಯಾರ ಮನಸ್ಸು ಹಾಂ ಮಲ್ಲೆಜ್ಜಿ ಎನ್ನ ಅಪ್ಪೆ ಅದಾಗಲ್ಲ ಹೆಂಗೆ ತಿನ್ಪಾದೀರು ಏನಾಡಲ್ಲ ಕಿರಂಗ್ ಆಡಲ್ಲ ತಿನ್ಪಾದೀರು ಕೇಕ್ ಬಂದು ಥ್ಯಾಂಕ್ ಯು ಅಮ್ಮ ఇంకా ఇంజిన్ గైస్ కొంచెం నేర్పేరు అదే సంబంధం నమ్మదు ನಮ್ಮ ಜಾಲಿ ಲೈಫ್ ಜಾಲಿ ಬಿಕಮಿಂಗ್ ಸುಖ ಗಾಯ್ಸ್ ಇದ್ದಾಪುರ ಕೋರಿ ಕೈಪ್ ಮಲ್ಬೋಲಿಗೆ ಕೋಡೆ ದಾಲ ಮಲ್ದು ಕೋಡೆ ಆಲ್ರೆಡಿ ಮಂಡನಿಗೆಲಿಗೆ ಕೋಡೆ ದಿನ ಫುಲ್ಲು ಟೆಂಪಲ್ ರನ್ ಎಂಕುಲು ಮುಲ್ತುಡ್ದು ಆನೆಗುಡ್ಡೆ ದೇವಸ್ಥಾನ ಸ್ಕೂಟಿ ಬತ್ತಂ ಪೋತೀನಿ ಆ ಜೋಕುಲಿ ಎಂಕುಲ್ಲ ಒಂದು ಎಂಕ ಕುಲ್ರೆ ಆದ ಏನು ಮರ ಕಟ್ಬೋದು ಅಂತ ಆಯ್ತಲ್ಲಿ
ಬಕ ಮಧ್ಯಾಹ್ನ ಬತ್ತ ಹೆಂಗುಲು ಅಲ್ತಿರ್ದು ಮಧ್ಯಾಹ್ನ ಬತ್ತದು ಯಾನು ವೀಡಿಯೋ ಎಡ್ ಮಾಡ್ತದೆ ಆ ವೀಡಿಯೋ ಬಿಡ್ದು ಅಪರೋಣ ಕೂಡ ಚಾನೆಲ್ದ ಐತನೆತ್ತ ಪೂರ ಅದು ಪಂಡ ನೀರು ಆಲ್ರೆಡಿ ಬಂತೇನು ಸೊ ಅಂಚ ಪೂರ ಬ್ಯುಸಿ ಆಗಿತ್ತು ಸೊ ಐದು ಬಕ್ಕ ರಾತ್ರಿಗೆ ಹೆಂಗೆ ಕಟ್ಟಿರ್ಬೋದು ಬಂದಾಗ 11 ಗಂಟೆ ಅಂడి ಬಕ್ಕ ನಮ್ಮ ಕೇಕ್ ಕಟ್ಟಿಂಗ್ ಇದ್ದ ಅಜ್ಜಿ ಅಂಚ ಮಲ್ದು ಜೋಕೋಡೆ ಯಾಕೆ ಇನ್ನೂ ಪೂರ ಕಟ್ಟಿಂಗ್ ಮಾಡ್ಕೊಂಡು ಪ್ಲಾನ್ ಉಂಡಿಗೆ ಗೊತ್ತುಜ್ಜಿ ಮಲ್ಪೇರ ಇಜ್ಜ ತೂಕ ಒಂಜಿ ಬಡಪಾಯಿ ಒಂಜಿ ಮಲ್ಪೇರ ಇಜ್ಜ ಅಂದು ಅವೇ ಗಾಯ್ಸ್ ಯಾನ್ ಮಿನಿ ಅನ್ನ ಬುಡದಿನ ಕೇಕ್ ಮಿನಿ ಕಟ್ ಮಲ್ದಿಜಿದ ಹೆಂಗೆ ಇದ ಮಾಡೋಣದೆ ಪೇಪರ್ ಬೇಯ್ದುತ್ತೆ ಪೇಪರ್ ರೆಡಿ ಆದ ಬೇಯ್ದು ಪೋಸ್ಟ್ ಬರ್ಬಿ ನಾವು ಹಿಂಗೆ ಗೊತ್ತು ಜ ಹೋಲ್ತು ಬರ್ಬಿ ನಿಂದು ಪೇಪರ್ ಬರ್ತದೆ ಸೈನ್ ಮಾಡಲಿ ಬಂತು ಚಲೋ ಗಾಯ್ಸ್ ಇತ್ತೆ ಹಂಗೆ ತಾರಾಯ ಪಿರಿಯರ್ ಉಂಟು ನಾನು ಆ ತಾರಾಯ ಪಿರಿಯದು ಅಪರ ಒಂಜಿ ಹೆಲ್ಪ್ ಮಾಡ್ದು ಕೊರ್ಕಂದು ಗಾಯ್ಸ್ ಯಾನ್ ಅಪರೋಡ ಬನ್ನಿ ಹಿಂಗೆ ಚಿಕನ್ ಗೀ ರೋಸ್ಟ್ ತಿನ್ನೋಡು ಬಂದು ನಾರೋಡದೆ ಹಿಂಗೆ ಚಿಕನ್ ಸುಕ್ಕನೇ ಮಲ್ತು ಕೊರಡಂದು ನೋಡಿ ಗಾಯ್ಸ್ ಈ ಕಣನಾಗ ಒಂಜಿ ಆಸೆ ಇತ್ತಿನ ಮಲ್ಪುಗ ಒಂಜಿ ಯಾರನ್ನ ಬರ್ಡೇ ಅವ್ರ ಅಪ್ಪೆಡೆ ಬಂದ ಕೇಕ್ ಕಟ್ ಮಾಡ್ಬೇಕು ಅಣ್ಣ ಕಿರಂಗ್ ಕಟ್ ಮಾಡ್ತೀನಿ ದಾದ ಬನ್ಪು ಎರಡು ಬನ್ನಿ ಗಾಯ್ಸ್ ಏನು ಬಂದು ಫ್ರೈ ನೆಂಜಿದಲ್ಲ ಹುಡುಗಿರ ಬಂಡ ತೆಲ್ಬರ ಕಿಟಿ ಕಿಟಿ ಇಂದು ಯಾರದೆ ಇರಿಗೇನ ಬುಡಿತಿ ಗೀರೋಶ್ ಬಡ ಅವನ ಗೀಜಂಡೆ ಮಂದು ಕೊರ್ಪೈಟು ಸಭಾ ಬುಡಿ ಮಲ್ಲಜ್ಜಿ ಆಗಿಲ್ಲ ಮಲ್ಲಜ್ಜಿ ಸಭಾ ಬುಡಿ ಅರಾಯ್ತು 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 ಅಂತೆ ನೋಡ್ಚಿ ಧೈರ್ಯ ಪಡಂಡು ಧೈರ್ಯ ಗೊತ್ತು ನೀತಿ ಎಪ್ಪಡ ಗೈಸ್ ತಾರೈ कैसा लगा मेरा मजाक चिकन सुक्का ready guys what is video bro guys itte panne turtuyara pem paatulu guys itte jitte lucky ni jokur pura yan video edit maltante gadege nidre adege jeidini itte pure ponda aruna kannu onchu jaasti agudundu tapare kannu budre ಒಂದು ಇರಿಟೇಷನ್ ಆಗುಂಡು ಅದೇ ಮೂಲೆ ಅದು ಮೇನ್ ಕಾರಣ ಪೋಯ್ ಮಗ ಅದು ಒಟ್ರಾಶಿ ಇದು ಮಾಡ್ತಂದು ಈ ಕಣ್ಣು ಕಿರ್ಮಂದು ಇರಿಟೇಷನ್ ಆಗುಂಡು ಚಲೋ ಇತ್ತು ನಮ್ಮ ಮರದಿಗೆ ಬೋಡ ಯಾನು ದಾನಿಯ ಜಿಮ್ ಪೋಪಿನೇ ಜಿಮ್ ಪೋತುಜಿನಿ ಪೋತಿದೆ ಪನ್ನಲ್ಲಿ ಒಂದು ಮೇಡಮ್ ಬೇರೋಳು ಮೇಡಮ್ ಹೆಂಗೆ ಜಿಮ್ ಬೋರೆ ಪಡ್ಕೊಂಡಿಜ್ಜಿ ಆ ಜಿಮ್ ಬೋರೆ ಬಿದ್ದಾಡ್ನಾಗ ಬೊರ್ಚಿ ಇಂದು ಮತ್ತು ವಾರೋಡು ಅಜ್ಜಿ 4 ದಿನ ಗೋಬಿನ ಬಾರಿ ಬಂಗ ಆತನ ಹಿಂಗೆ ಜಿಮ್ಮಿಗೆ ಚಲೋ ಸಿತ್ತೆ ಬಾರಿ ನಂಗೆ ಇಳಿಸಂಬೋದು ಮರ್ದಕ್ಕೆ ಸಜಪಾದ ಸುರುಕು ಏನಾನು ತೂಕ ಕಣ್ಣು ದಾದ ಮಗ ಹಿಂಗೈತೆ ಪೋಡಿಗೆ ಅವನನ್ನು ಮಾರೆ ಮಂಚಲ್ಲಿ ಸಂಬೋದು ಮಂಚಲ್ಲಿ ಕಣ್ಣದ ರಾಕು ಇತ್ತೆ ಇಜ್ಜೇರಿ ಉಡುಪಿ ಬೋಡಾಪಣ ಏನಂಗೆ ಗೊತ್ತಿತ್ತು ಹೌದು ನಾವು ಮುಟ್ಟಿದ್ದೀವಿ ನಿಂದಿಜ್ಜ ಆಯ್ತಾ ಅಯ್ಯೋ ಕವರ್ ಮಾಡ್ಕೊಂಡದೆ ಅದೇ ಹಾಲು ತೋಜಪ್ಪ ಅವನು ಕೂಡ ಕಣ್ಣು ಹೋಗು ನಿಮಗ ಅಲ್ಲೇ ಐದು ಗೊಬ್ಬು ಇತ್ತೇರು ಐದು ಗೊಬ್ಬು ಇತ್ತಿನಟ್ಟು 2 ಜನ ಗೊತ್ತೊಂದು ಗೊಬ್ಬನಾಗ ಅಲ್ಲಿ ತತ್ತು ಹಾಕಿನ ಏನ ಮಲ್ತದ ಗೊತ್ತಿಜ ತತ್ತು ಕೂರ್ನ್ಯ ಮೊಬಲ್ತು ಅದಕ್ಕೆ ಅಮ್ಮನ ತುನಾಗ ಕಮ್ಮನಿಗಿಂಚ ಕೈ ಬತ್ತು ಪಕ್ಕ ಸಮಾಯಿತು ಅಂತ ಇತ್ತು ಜೋರ ಆತನು ಯಾಕೆಂಡ ಪಾಪ ಅಲ್ಲಿ ಜಪ್ಪುನಾಗ ಎನ್ನ ತಿಗಲಡಿಂಚ ಕಣ್ಣು ಅಂಚ ಶಾಖ ಇದು ಜತ್ತಿಲಾಕ ಜತ್ತೀನಿ ಪಾಪ ಅದರ ನಿದ್ರೆ ಬತ್ತೀನಿ ರೀ ಮಧ್ಯಾಹ್ನ ಅದು ಸಮ ಒಂದಿಂದಿತ್ತೆ ಬಟ್ ತೂನಾಗ ಒಂಚೂರು ಜಾಸ್ತಿ ಆಗಲಾಕಂಡು ಕಣ್ಣೆತ್ತಿ ಕೆಂಪಾತನು ಸುಲಗಸಿತ್ತು ಹೆಂಗೆ ಮನ್ಸಿರ್ಬೋದು ದಾದಾನ ತೂಕ ದಾದ ಬಂದ್ಬಿಟ್ಟು ಡಾಕ್ಟ್ರ್ ಬಂದೆ ಬಿದ್ದುಲೆ ವೇಟಿಂಗ್ ಗಾಯ್ಸ್ ವೇಟಿಂಗ್ ಡಾಕ್ಟ್ರನ್ನ ವೈದ್ಯರು ಸ್ವಲ್ಪ ವೇಟ್ ಮಾಡೋದಿಲ್ಲ ಏನೋ ಬಾಲಿಗೆ ಇರಿಟೇಷನ್ ಜೋರ ಅವನು ಹೆಜ್ಜೆ ಮಾಡಿ ಕುಲ್ಲೆ ಇಲ್ಲ ಗೈಸ್ ಅಪೂರ್ವ ಕಣ ಕೇಕ್ ಎತ್ತಿದ್ದಾರೆ ವದ ಮಲ್ಲದು ಏನನೇ ಕಾಸಿಗೆ ಏನು ಜೊಲ್ಡೆ ಅವನ ಜಸ್ಟ್ ವೇಟ್ ಬೇದನವ ಎಂಡ ಕಾಸಿಗೆ ಏನು ರೀಜ್ಜನ ಎಂಡ ಕಾಸಿಗೆ ಏನು ರೀಜ್ಜಿ ಹಾಂ ತೂಕತ 6 ಲಕ್ಷ ಏನು ಹೆಂಗೆ ಕೊರ್ಕೊಂಡು ಗೈಸ್ ಕೆಲವ
ನಿಕೋ ಬಂದು ಹೆಂಗೂ ಬ್ಲೂಬೆರಿ ಅವು ಏನು Oh shit. Apa? Dayan rumah. ಇಲ್ಲ ಅವು ಇನ್ನೇನ ಕೂಚಿದ್ದೆ Dale maga. Kita kan sama nih malah. Udah tuh minggu lagi. Ya bapak nanti dulu. Apa orang lekor final ni cake guys tuh. Apa untuk ಸ್ವಲ್ಪ ನೀರು ಅದೇ ಕ್ಲಿಯರಾ ಮಾಮ ವಿಡಿಯೋ ಬೈದಾರೆ ಅದೇ ಏನ കണ്ണതല്ല ആൾക്കാർ ബൈ ബൈ ಅಲ್ಲ ಗೈಸ್ ನಮ್ಮ ಕ್ರಿಶ್ ಯಾರೇ ದರು ಇನ್ ದ ಹೌಸ್ ಗೈಸ್ ಅಲ್ಲ ಅಪುರ ಒಂಜಿ ಬಡವನ ಒಂಜಿ ಕೇಕ್ ಎಂಚಲ ಕಂತೋಲು ಯಾರು ಮನ್ಯಕ್ ಆತು ಪನಿ ಬಗ್ ಏನ ಅದಕ್ಕ ಕೇಕ್ ತುಕ ಎಂಚೋಂಡು ಗೈಸ್ ತುಕ ವಾವ್ ಎಡ್ಡಂಡಿ ಗೈಸ್ ಹ್ಯಾಪಿ ಬರ್ತ್ಡೇ ಮೈ ಲವ್ ಇರಿಗಿಂದ ಮಂದಿ ಹೆಂಗಂದ ಕಂದಿನಿ ನಾನು ಏತಲ್ಲ ಬರ್ತ್ಡೇ ಸೆಲೆಬ್ರೇಟ್ ಮಾಡಿದೆ ಅಲೆ ಮಂಡೆ ಎಕ್ಸೈಟ್ ಮಂಡೆ ಎಕ್ಸೈಟ್ ಅಯ್ಯೋ ದೇವ್ರೆ ಅಲ್ಲ ಗಾಯ್ಸ್ ನಮ್ಮ ಪುಂಡಿ ಬಾಯ್ ಇಂದ ಹೌಸ್ ನಮ್ಮ ಏಸ್ ಪ್ರೊಡಕ್ಷನ್ ಉಳ್ಳೇರು ಏನೋ ಕೊಡ್ತಾಳ ನಮ್ಮ ವಿಡಿಯೋಗ್ರಾಫರ್ ಮಾತಾಯಿ ಉಳ್ಳೇರು ಮೂರು ಅಮ್ಮ ಏನಿದೆ ಬರ್ಡೇ ಕೊಡ್ಬೋದಾ ಕೇಕ್ ಕಟ್ ಮಾಡ್ಬೋದಾ ಹಂಗಿಂದ ಪಡ್ದ ಬ್ಲೂತ ಪಡ್ದ ಏನು ಬೇಡ ಬರ್ತ್ಡೇ ಅನ್ನ ಪಪ್ಪನ ಬಡ್ಡೆ ನಪ್ಪು ಪಪ್ಪನ ಬರ್ತ್ಡೇ ಆಯ್ತಾ ಒಪ್ಪನ ಬಡ್ಡೆ ಖುಷಿ ಆಗ್ತಲ್ಲ ಈಗ ಯಾ ಕಟ್ ಮಾಡ್ಕೊಡ ಯಾ ಮಾಡ್ಪೆ ವಾವ್ ಏರಿ ಅದು ಇಂತ ಕಟ್ಟೆ ಅಂತ ಹೇಳಿದ್ರು ಏ ಒಂದೇ ಪಪ್ಪನ ಕಟ್ ಅಂತ ಕ್ಯಾಮರಾ ಸಮ ಬರಲ್ಲ ಮಲ್ಲೆಜೆ ಬರಪ್ಪ ಏನು ಹೋಯಾ ಏ ಅಪ್ಪ ನೀನು ಅಮ್ಮ ಒಳ್ಳೆ ನೀವು ಬರಲ್ಲ ಓಕೆ ಮ್ಯೂಸಿಕ್ ಬನ್ನಿ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಓಕೆನಾ ಆದಿ May the God bless you. God bless you. ಬಾರಿ ಚಿಕ್ಕದಾಗಿ ಪಾಪ ಅರೆ ಗೋ ಹೋಡ್ ಚಾಕ್ಲೇಟ್ ನೇ ಮಗ ನೇ ಪಾಪ ಕೀಚ್ ಪಾಪ ಕೀಚ್ ಕೊಡ್ಲಿ ಕೀಚ್ ಪಾಪ ಕೀಚ್ ಕೊಡ್ಲಿ ಎಲ್ರಿಗಿದೆ ಎಲ್ರಿಗೂ ಇದೆ ಕೋಡೆ ತಿನ್ನೆ ಕೋಡೆ ಅಲೆ ಕೋಡದಲ್ಲಿ ಒಂಜಿ ಅಪ್ಪೆ ಒಂಜಿ ಬುಡೇದಿ ಒಂಜಿ
ಒಂಜಿ ಮಗನ ಕೇಕ್ ಕಟ್ ಮಲ್ಪೊಡು ಒಂಜಿ ಕಣನ ಕೇಕ್ ಕಟ್ ಮಲ್ಪೊಡು ಜೋಕು ಮಲ್ಲೆ ಇವಾಗ ಅಪ್ಪೆಗಾಡಿನ ಕೇಕ್ ಉಂಟು. ಮಲ್ಪಡು ದಾಯ ಮಲ್ಪರೆ ಬಲ್ಲಿ ಕಾನೂನು ಇದೆ ನಮ್ಮ ಕಾನೂನು ಕ್ರಿಯೇಟ್ ಮಾಡ್ಬೇಕ ಹೊಸತ್ತು ಬೇರೆ ಮಾಡ್ಕೊಡಿ ಓ ಪ್ಲೇಟ್ ಪ್ಲೇಟ್ ಅಲ್ಲಿ ಆ ಕಾನೂನು ಐತಿಗೆ ಉಳಿದಿ ಮಾತ್ರ ವೇಸ್ಟ್ ನಿನ್ನ ಬಿಡಿ ಜೇತು ಮಲ್ಕೋತು ಪ್ಯಾನ್ ಪತ್ತಿನಾಥ್ ಮತ್ತೆ ಎನ್ನಡಿಗೆ ಬರ್ತೀನಿ ಏನ ಸುದ್ದಿ ಬರಲಿ ಏನ ಸುದ್ದಿ ಬರ್ತನ ಸೀಸನ್ ಬಿಡಿಗೆ ಹೋಗು ಅಯ್ಯಯ್ಯೋ ಇದಕ್ಕೆ ಜಾಸ್ತಿ ಕೊಡು. ಹಾ ಹೆಂಗೋ ಬರೀ ಸೊ ತೂಯರದ ಗೈಸ್ ಫೈನಲಿ ಎನ್ನ ಬರ್ಡೇ ಸೆಲೆಬ್ರೇಷನ್ ಆಡಿ ಕೇಕ್ ಕಟ್ಟಿಂಗ್ ಮಲ್ತಾಂಡಿ ಅಂಚನೆ ನಮ್ಮ ಫ್ರೆಂಡ್ಸ್ ಬರ್ತದ ಆಗ ನಾವು ಆಗಲು ಒಣಸ್ ಮಲ್ತ ಪೋಯಿರಿ ಒಣಸ್ ಮನೆ ಹೆಂಗ್ ಬರ್ಡೇ ಸೆಲೆಬ್ರೇಷನ್ ಎಲ್ಲ ಮಲ್ದಿಚ್ಚಿ ನಮ್ಮ ನಾರ್ಮಲ್ ಚಿಕನ್ ಇತ್ತದೆ ಎಂಗುಲು ಎವ್ರಿ ಸ್ಯಾಟರ್ಡೇ ನಮ್ಮ ಇಂಚಿನ ಫ್ರೆಂಡ್ಸ್ ಸರ್ಕಲ್ ಎಲ್ಲೇ ಮಟ್ಟದ ಒಂಜಿ ಪಾರ್ಟಿ ಲೆಕ್ಕ ಮಲ್ತದ್ದು ಮಲ್ತೊಂದು ಉಪ್ಪುವ ಸೊ ಗಾಯ್ಸ್ ಐ ಹೋಪ್ ನಿಮಗೆ ನಮ್ಮ ಇಂಥ ಈ ಲಾಗ್ ಇಷ್ಟ ಆಗಿದೆ ವಿಡಿಯೋ ಇಷ್ಟ ಆಯ್ತಂದ ಲೈಕ್ ಮಲ್ಪ್ಲೇ ಶೇರ್ ಮಲ್ಪ್ಲೇ ಸಬ್ಸ್ಕ್ರೈಬ್ ಮಲ್ಪ್ಲೇ ಅಂಜಲಿ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೇ ನಾನು ಸಿಗ್ತೇನೆ ನಮ್ಮ ನೆಕ್ಸ್ಟ್ ಲಾಗ್ ಅಂಟಿಲ್ ದೆನ್ ಟಡಾ ಬಾಯ್ ಟೇಕ್ ಕೇರ್